ತುಳುನಾಡದ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲೆ ನಿಖಿಲ್ ತೂಂದುಲ್ಲರು ಸುಮಾ ಲೈಫ್ ಸ್ಟೈಲ್ ನಿಖಿಲ್ ನನ್ನ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆಚರ್ ಬಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ್ ತೋಜಿ ನಂಚಿತ್ತಿನ ಗಂಟಿತ ಚಿಹ್ನೆನ ಪ್ರೆಸ್ ಮಲ್ಪ್ಲೆ ಅಪ್ಪಗ ಯಾನ್ ಪಾಡ್ ನಂಚಿನ ಪ್ರತಿಯೊಂದು ವಿಡಿಯೋ ನಿಖಿಲ್ ನೋಟಿಫಿಕೇಶನ್ ಅಂತ ಮುಖಾಂತರ ನಿಖಿಲೇನು ತಲುಪುಂಡು ನಿಖಿಲಿಗೆಲ್ಲ ಸುಲಭವಾತ ಎನ್ನ ವೀಡಿಯೋಸ್ಲೇನು ಬರೋದು ಓಲಿ ಓಕೆ ಇನಿ ಯಾನು ಕಡ್ಲೆ ಮನೋಲಿ ಪಲ್ಯ ಮಲ್ತೊಂದಲ್ಲೇ ಬಲೆ ಸುರುಕಾದ ನಮ್ಮ ಕಡ್ಲೆ ಮನೋಲಿ ಪಲ್ಯಗೆ ಬೊಡಿತು ನಂಚಿನ ಸಾಮಗ್ರಿಲು ಅಂಚನೆ ಅವಿನ ಎಂಚ ಮಲ್ತೊನೊಲಿ ಪನ್ಪಣ್ಣು ತೆರಿಯೋನ್ಗ ಓಕೆ ಫ್ರೆಂಡ್ಸ್ ತೂಂದುಲರೆ ಯಾನ್ ಮೂಲು ಅರ್ಧ ಕಿಲೋತಾದ ಮನೋಲಿ ತೆತ್ತೊಂದೆ ನೆನ್ನಿತ್ತನೆಮ್ಮ ಎಲ್ಲೆಲ್ಲಿಯ ಪೀಸಾದ ಕಟ್ ಮಲ್ತೊನ್ಗ ಇತ್ತೆ ಮನೋಲಿನ ಕಟ್ ಮಲ್ತಿ ರೆಡಿ ಆಂಡತೆ ಅಂಚನೆ ಯಾನ್ ಮೂಲು ಬೈಪದೀಡ್ನಂಚಿನ ಕಡ್ಲೆಂದು ತೊಂದೆ ಈ ಕಡ್ಲೆನ ಯಾನು ಒಂಜಿ 4-5 ಗಂಟೆ ಮುಟ್ಟ ನೀರು ಪಾರ್ದು ನೆನ್ನೆರದಿರ್ದು ಇದು ನೆನ್ನೆ ಬೈಪದಿ ಒಂದೆ ಓಕೆ ಇತ್ತೆ ನಮ್ಮ ನೆಕ್ ದಾದ ಪೂರ ಸಾಮಗ್ರಿಲು ಬೋಡು ಬಂದು ನೆನೆತು ಒನ್ಗ ಮೂಲು ಯಾನು ಮನೋಲಿನ ಕಟ್ ಮಲ್ದಿ ಒಂದೆ ಅಂಜನೆ ಕಡ್ಲೆನ ಬೈಪದಿ ಒಂದೆ ಬೊಡಿತಿನಾತು ಎಣ್ಣೆ ಒಂಜಿ ನೀರುಳ್ಳಿ 2 ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ನೆನ್ನೆನು ಕಟ್ ಮಲ್ದಿ ಒಂದೆ 1 ಚಮಚದಾದ ಜೀರಿಗೆ ಪೊಡಿ 1 ಕಪ್ಪುದಾದ ಪೆರದೀರ್ನ ತಾರಾಯಿ 1 ಚಮಚದಾದ ಮುಂಚಿದ ಪೊಡಿ ಒಂತೆ ಬೇಸೊಪ್ಪು ರುಚಿಗೆ ತಕ್ಕಾದ ಉಪ್ಪು 1 ಚಮಚದಾದ ದಾಸ್ಮಿ 1 ಚಮಚದಾದ ಗರಂ ಮಸಾಲ ಓಕೆ ಇತ್ತೆ ನಮ್ಮ ನೆನ್ನೆ ಎಂಚೆ ಮಲ್ತೊನಲಿ ಪನ್ಪಣೆನು ತೂನ್ಗ ಯಾನಿತ್ತೆ ಮೂಲು ಒಂಜಿ ಪಾತ್ರೆನು ಬೆಚ್ಚೇರದಿ ಒಂದೆ ನಿತ್ತ ಪಾತ್ರೆ ಬೆಚ್ಚಾಯಿ ಒಟ್ಟುಗು ನೆಕ್ಕಿ ಯಾನು ಒಂಜಿ 3 ಚಮಚದಾದ ಎಣ್ಣೆನು ಪಾಡುವನ್ವೆ ಅಂಚನೆ ಎಣ್ಣೆ ಬೆಚ್ಚಾಯಿ ಒಟ್ಟುಗು ನೆಕ್ಕಿಯನ್ನು ದಾಸ್ಮಿನು ಪಾಡೋನ್ವೆ ಓಕೆ ದಾಸ್ಮಿ ಶೋ ಕುಡೆ ಪುಡಾಯಿ ಒಟ್ಟುಗು ನೆಕ್ಕಿ ಯಾನು ಒಂಜಿ 10 ಎಸಲ್ದಾದ ಬೇವು ಸೊಪ್ಪುನು ಪಾಡ್ದು ಚೂರು ಪಾಡವನ್ಗ ಇತ್ತೆ ನಮ್ಮ ಕಟ್ ಮಲ್ದೀಡ್ನಂಚಿನ ಒಂಜಿ ನೀರುಳ್ಳಿನ ಪಾಡ್ದು ಶೋಕುಡೆ ಫ್ರೈ ಮಲ್ತೊನ್ಗ ಇನ್ನೊಂಚೂರು ಕಲರ್ ಚೇಂಜ್ ಆಪುನಟ್ಟು ನೀನು ಫ್ರೈ ಮಲ್ತೊನ್ಗ ಇಂಚನೆ ಓಕೆ ತೋಂದಿಲ್ಲರಿ ಇಂತ ಕಲರ್ ಚೇಂಜ್ ಆಂಡತಿ ಇತ್ತೆ ನಮ್ಮ ನೆಕ್ ಕಟ್ ಮಲ್ದೀಡ್ನಂಚಿನ ಒಂಜಿ ಟೊಮೆಟೊಲ 2 ಕಾಯಿ ಮುಂಚಿಲ್ನ ಪಾಡ್ದು ಶೋಕುಡೆ ನೆನ್ನ ಮಿಕ್ಸ್ ಮಲ್ಪುಗ ಇದೊಂದು ಚೂರು ಸಾಫ್ಟ್ ಆವಡ್ ಫ್ರೆಂಡ್ಸ್ ಆತ್ನೆಡು ನಾನು ಇಂಚನೆ ಪೊತ್ತೊನ್ಗ ಚೂರು ಸಾಫ್ಟ್ ಆಗಿ ಒಟ್ಟಿಗೆ ನೆಕ್ ನಮ್ಮ ಕಟ್ ಮಲ್ದಿ ನಂಚಿನ ಮನೋಲಿನ ಪಾಡ್ದು ಶೋ ಕೂಡ ಮಿಕ್ಸ್ ಮಲ್ಪುಗ ಶೋ ಕೂಡ ಒಂಜಿ ಮಿಕ್ಸ್ ಆಗಿ ಒಟ್ಟಿಗೆ ನೆಕ್ ಒಂಜಿ ಅರ್ಧ ಗ್ಲಾಸ್ದಾದ ನೀರು ಪಾಡೋನ್ಗ ಒಂಜಿ ಅರ್ಧ ಗ್ಲಾಸ್ದಾದ ನೀರು ಪಾಡ್ದು ಹೊರ ಫುಲ್ಲು ನೆನೆ ಮಿಕ್ಸ್ ಮಲ್ತದು ಅಂಚನೆ ನೆಕ್ 1 ಚಮಚದಾದ ಉಪ್ಪುನು ಪಾಡ್ದು ಮುಚ್ಚಲ ಮುಚ್ಚಿದ ಹಿಡ್ದು ದೆನ್ನು ಇಂಚನೆ ಒಂತೆ ಪೊರ್ತು ಬೆಯ್ಯರ ಬಿಡ್ಕ ಒಂಜಿ 2 ಹಿಡ್ದು 3 ನಿಮಿಷ ಇಜ್ಜನು 4 ನಿಮಿಷ ಮುಟ್ಟ ನೆನ್ನಿಂದು ಇಂಚನೆ ಬೆಯ್ಯಾಡು ಓಕೆ ಫ್ರೆಂಡ್ಸ್ ಇತ್ತೆ ಒಂಜಿ 3 ಹಿಡ್ದು 4 ನಿಮಿಷ ಅವನ್ ಬತ್ತಂಡು ತುಲೆ ಇಂದಿತ ಶೋಕಡೆ ಬೆಯ್ದು ನೆಕ್ಕಿತ್ತೆ ನಮ್ಮ 1 ಚಮಚದಾದ ಮುಂಚಿದ ಪೊಡಿ ಅಂಚನೆ 1 ಚಮಚದಾದ ಜೀರಿಗೆದ ಪೊಡಿ ಇಲ್ಲ ಪಾಡ್ದು ಶೋ ಕಡೆ ಮಿಕ್ಸ್ ಮಲ್ಪಕ ಸಾರಿ ಫ್ರೆಂಡ್ಸ್ ಯಾನು ಮಲ್ಪ ಜೀರಿಗೆದ ಪೊಡಿಲ ಮುಂಚಿದ ಪೊಡಿಲ ಪಾಡಿನ ವೀಡಿಯೋ ಚೂರು ಮಿಸ್ ಆದನು ಸೊ ಇತ್ತೆ ಯಾನು ಮುಂಚಿದ ಪೊಡಿಲ ಜೀರಿಗೆದ ಪೊಡಿಲ ಪಾಡ್ದು ಮಿಕ್ಸ್ ಮಲ್ ತಾಂಡತೆ ನೆಕ್ಸ್ಟ್ ಯಾನು ಬೈಪದೀಡ್ ನಂಚಿನ ಕಡ್ಲೆನ ಪಾಡ್ದು ನೆಕ್ ಶೋ ಕಡೆ ಮಿಕ್ಸ್ ಮಲ್ತೊಂದಿಲ್ಲ ಒಂದು ಶೋ ಕಡೆ ಮಿಕ್ಸ್ ಆಗಿ ಬಿಟ್ಟುಗು ನೆಕ್ ನೆನ್ನ ನಮ್ಮ ಮುಚ್ಚಲ ಮುಚ್ಚಿದ ಹಿಡ್ದು 1 ನಿಮಿಷ ಇಂಚನೆ ಬಿಡ್ಕ ಓಕೆ ಇತ್ತೆ 1 ನಿಮಿಷ ಕರಿಬುಕ್ಕ ನನ್ನ ಮುಚ್ಚಲದೆತ್ತದು ನಮ್ಮ ಮಿತ್ತಿಡ್ದು ಗರಂ ಮಸಾಲದ ಪೊಡಿನ ಪಾಡೋನ್ಗ ಒಂಚೂರು 1 ಚಮಚದಾದ ಗರಂ ಮಸಾಲ ಪೊಡಿ ಪಾಡ್ದು ಒಂಜಿ ಮಿಕ್ಸ್ ಕೊರ್ದು ಲಾಸ್ಟ್ ಆದ ನಮ್ಮ ತುಲೆ ಪೆರದೀಡ್ ನಂಚಿನ ತಾರ ಇದಾದ ಉಂಡು ಇಂದೇನು ಪಾಡ್ದು ಶೋ ಕಡೆ ಮಿಕ್ಸ್ ಮಲ್ತೊನ್ಗ ಓಕೆ ಇದು ಮಿಕ್ಸ್ ಮಲ್ತದು ಒಂಜಿ ಅರ್ಧ ನಿಮಿಷ ನೆನ್ನೆ ಇಂಚನೆ ಬಿಡ್ಲೆ ಓಕೆ ಫ್ರೆಂಡ್ಸ್ ತುಲೆ ಇಂದಿತ ರೆಡಿ ಆತನ ನೆನ್ನಿತ್ತೇನೆ ನಿಕ್ಲಿಗೆ ಸರ್ವ್ ಮಲ್ತೋಜವೆ ತಗೊಂದಿಲ್ಲರೆ ಫ್ರೆಂಡ್ಸ್
ನಮ್ಮ ಕಡಲೆ ಮನೋಲಿ ಪಲ್ಯ ಐತೆ ರೆಡಿ ಆತನು ನಿಕ್ಲಿಗೆ ಇನ್ನ ಎಣಿತ ವಿಡಿಯೋ ಖಂಡಿತವಾಗಲು ಇಷ್ಟ ಆತನ ಪಂಡಿದೆ ಎನ್ನೂನೆ ಫ್ರೆಂಡ್ಸ್ ನಿಕ್ಲ ಇಲ್ಲಲು ಈ ನಮಗೆ ಕಡಲೆ ಮನೋಲಿ ಪಲ್ಯ ಮಾಡ್ತದ್ದು ಇಂಚ ಆತನ ಪಂಡಿದೆ ಕಮೆಂಟ್ಸ್ ಮುಖಾಂತರ ತೆರಿಪಾಲಿ ಅಂಚನೆ ಇನಿತ ಎನ್ನ ಈ ವಿಡಿಯೋ ನಿಕ್ಲೆ ಮಾತ್ರ ಧನ್ಯವಾದಗಳು ಎಲ್ಲ ತಿಕ್ಕು ಯಾನು ಪುಸತೊಂದು ವಿಡಿಯೋದೊಟ್ಟು ಗೋಡೆ ಮುಟ್ಟಾಗ ನಿಕ್ಲೆ ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬಾಯ್ ಬಾಯ್.